ಇತ್ತೆ ಆ ಜೀವನ ಇತ್ತೆ ಕಾಲೇಜ್ ಜೀವನದ ಟೈಮ್ ಹೊಡೀರು ಮೂಲೆ ಕಾಲೇಜಿ ಇಜ್ಜಿ ನಮ್ಮ ತಂದು ಮೂಲು ಬೇಲೆ ಇಡ್ತಾರೆ ಇರಕ್ಕೆ ಆ ಟೈಮ್ ಏನೇನಂದ ಮೋಕೆ ಆತನ ಅಂಚಿನ ಹೆಜ್ಜೆ ಅಂಚ ಮೋಕೆ ಮಂದು ಪಂಡೆ ತೀರಿಡ ಅಪ್ಪಗ ಈ ಮೊಬೈಲ್ ಮಿಲಿತು ನಂದ ಐತೆ ಅಂಜಿ ಕೆಲವು ಮೋಕೆ ದೈತದು ಅದೇ ಅಪ್ಪಗ ಅಪ್ಪಗ ಮೊಬೈಲ್ ದಾಲಜ್ಜಿ ಅದು ಅಪ್ಪಗ ಬರೋ ಎರಡು ಫೋನ್ ಪಾತಾಡು ಇಲ್ಲ ಇಲ್ಲ ಫೋನ್ ಮಲ್ಪಡು ಪಂಡ ಹೆಜ್ಜಿ ಫೋನ್ ಹೆಜ್ಜಿ ಕಾಕಾಜಿ ಬರೋದು ಒಂದಾ ಅವು ಕಾಕಾಜಿ ಎಂಕಲ ಇಲ್ಲಲ್ಲಿ ಫೋನ್ ಮೊಬೈಲ್ ಫೋನ್ ಒಂದು ಫಸ್ಟ್ ಬರ್ತದೆ ನೀ ಆನೆ ಎಲ್ಲಿ ಅವು ಬಾ ಎರಡಲ್ಲ ಹೆಜ್ಜಿ ಅಂಚ ಮಕ್ಕ ಲ್ಯಾಂಡ್ ಲೈನ್ಲ ಹೆಜ್ಜಿ ಅಂಚೆ ಬರೋಯ್ತದೆ ಪರಿಸ್ಥಿತಿ ಕುಡ್ಲಡೆ ಹೊರಟ ಅಂತ ನೀರು ಅಂದು ಕುಡ್ಲಡೆ ವಾಕಲ್ನ ಕಲ್ಪನಾ ಸೃಷ್ಟಿದಕ್ಕಲ್ನೇ ಒಂದು ಒಂತಾರೆ ಇಲ್ಲಿ ಇತ್ತಂದು ಮೇಲೆ ಹ್ಯಾಪಿನೇ ಅವ್ಲ್ಬೋದು ರೆಸ್ಟ್ ಬಂದು ಬಯ್ಯನಗರ ದೇವಸ್ಥಾನನ ಒಂಜಿ ಸುತ್ತುವರ್ಪುನಿ ಪೇಂಟಿಂಗ್ ದೈವ ಭಕ್ತಿರು ದೇವಸ್ಥಾನ ಹೋಗ್ಪೆ ದೇವಸ್ಥಾನ ಹೊಡಿತೇವೆ ಇತ್ತೆಲ್ಲ ವಾರಗೊಂಜಿ 2 ದಿನ ಹೋಗ್ಪೆ ಗುರುವಾರ ಗುರುವಾರ ರಾಘವೇಂದ್ರ ಸ್ವಾಮಿ ಮಠಲ ಶಿರಡಿ ಬಾಬಾ ಮಂದಿರಗಳು ಹೋಗ್ಪೆ ಶುಕ್ರವಾರದನಿ ದೇವರನ ದೇವಸ್ಥಾನ ಪೊಲಳಿ ಪೋಂತೆ ಸರಾಗಿ ಪೊಲಳಿ ಪೋಂತೆ ಇತ್ತಂತೆ ಏನು ಕುಡ್ಲ ಬತ್ತೆ ಕೊಂಚೂರು ದೂರ ಬೇರೆ ಬೇರೆ ಅಂಚದ್ದು ಮುಲ್ಪ ಲೋಕಲ್ ದೇವಸ್ಥಾನ ನಮ್ಮ ಎನ್ನ ಇಲ್ಲ ಕೈತಲ್ ಒಂದು ದುರ್ಗಾ ಪರಮೇಶ್ವರಿ ನಾಗಕನ್ನಿಕಾ ದೇವಸ್ಥಾನ ಅಡೆ ಹೋಗ್ಪೆ ದೇವರನ ದೈವದ ಒಂದು ಭಕ್ತಿ ದೇವರ ರೇಟು ಪೋಪೇನೆ ವಾರ 2 ದಿನ ಪೋಪೇನೆ ಬೊಕ್ಕ ಇರು ಕಲ್ಪನಾ ಸ್ವೀಟ್ಸ್ ಇತ್ತಾರೆ ಐದು ಬೊಕ್ಕ ಐದು ಪಿದೆ ಇಂಚ ಬರ್ತಾರೆ ಪಿದೆ ಅಪ್ಪಗ ಕಲ್ಪನಾ ಸ್ವೀಟ್ಸ್ ರೂಪನಾಗನೇ ಆ ನಾಟಕಗಳು ಆ್ಯಕ್ಟ್ ಮಾಡಿ ಪ್ರಸುಮ ಅಂತ ಅಪ್ಪಗ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರಿ ನಾಡು ದೇವದಾಸ್ ಕಾಪಿ ಗಾರ್ಡ್ ನನ್ನ ಟೀಮ್ ಇತ್ತನದೆ ಅವಾಗ ಕಲಾವಿದರು ಆಯ್ತು ಯಾನು ನಿಜವಾದ ತುಪ್ಪುಣದನ್ನ ಕಲ್ಪನಾ ಸ್ವೀಟ್ಸ್ ಬೇಲೆ ಮಂತ ಒಂದು ಇಪ್ಪನಾಗನೇ ನಮ್ಮ ಟೌನ್ ಹಾಲ್ ನಾಟಕನಾಗ 5 ರೂಪಾಯಿ ಟಿಕೆಟ್ ಕೊಡೋದು ನಾಟಕ ತೂತಿನೇ ಕೈತಲ್ಲ ತವಲೆ ಅಂದ್ ಕೈತಲ್ಲಿ ಅಂಚ ನಾಟಕ ತೂತಿನೇ ಅಂಚೆ ಅದು ನಾಟಕ ಕೂಡ ಅಭಿನಯ ಮಾಡ್ಬಿಡೋದು ಆಸೆ ತುಂಬೆ ಇತ್ತನೆ ಆಯ್ತು ಲೋಕಲ್ ಪುರ ಏನು ಐತೆ ಬಿ ಸಿ ರೋಡ್ ಹುಡುಗರು ಮಂತಂತೆ ಫಸ್ಟ್ ಓಲ್ ಮಂತೀನಿ ಬಿ ಸಿ ರೋಡ್ದ ವಿನಾಯಕ ನಾಟಕ ಸಭಾ ಅವೇ ಆಯ್ತು ಸಜಿಪಡವ ಈ ನಾಟಕ ಅವಳು ಶಾರದೋತ್ಸವ ಗಾಯನಿ ಶಾರದೋತ್ಸವ ಗಾಯನದವರ ಆ ಶಾರದಾ ಮಾತೆ ನಾನು ಉಂಡು ಒಂದು ಏನು ಎಣ್ಣಿದೆ ಫಸ್ಟ್ ನಾಟಕ ಅವೇ ಮಂಗಳಸೂತ್ರ ವಿಲನ ಅತ್ ಎಸ್ ಐ ಪ್ರದೀಪ್ ಫಸ್ಟ್ ಅವಿ ಆಯ್ತಾ ಮಾಡ್ದೆ ನೀ ಅವಳು ಶಾರದಾ ದೇವಿನ ಶೋಭಾಯಾತ್ರೆ ಟ್ಯಾಬ್ಲೋ ಅಂತೆ ರಾಮಿ ರಾಮ ಲಕ್ಷ್ಮಣ ಸೀತೆ ಹನುಮಂತ ಇತ್ತಂದು ನಿಜವಾದ ಏನು ಹನುಮಂತೆ ಬಾಡೋಡಿತ್ತಂದು ಹೆಂಗೆ ರಾಮಿ ಗುರಿಗೆ ಅದೇ ಹನುಮಂತೆ ಬಾಡೋಡಿತ್ತನು ಜಿಯೋ ಮಲ್ಲತ ಅಂದು ಖಾಲಿ ಒಂಚೂರು ಪಾರ್ತಿದ್ದೀನಿ ಅಂದು ಈಗ ಬಾಕಿ ತಕ್ಕಲ್ಲ ಅಂದ ಪರ್ತಿ ಎತ್ತು ಅಂದು ಮೋನೆ ಎಲ್ಲಿ ಎತ್ತು ನನ್ನ ಈತ್ ಮಲ್ಲ ದೀವನ ಪರ್ತಿ ಮಾತು ಮಸ್ತ್ ಒಂಚೂರು ಈತದಿಂದ ಯಾವನು ಒಂಚೂರು ಕೊಂಚ ಬೀಲ ಕಟ್ಟನ ಅದೇ ಬೇರೆಯಾಗ ಅಂಚ 5 ಬಕ್ಕ ಸ್ಟಾರ್ಟ್ ಆಯ್ತು ಶಾಂತರಾಮ್ ಕಲರ್ಕ ನಮ್ಮ ಐಟ್ ಬಂತಂತೆ 6ನ ಟೀಮ್ ಹುಡುಗರು ಅವಾಗ ಪೂರ ಅಪೂರ್ಪೋಡು ನಾಟಕ ಡೈಲ್ ದಾಲಜ್ಜಿ ಅಪ್ಪನೊಂದು ಕ್ಲಬ್ದ ವಾರ್ಷಿಕೋತ್ಸವ ಐಕನೆಕ್ಕನ್ ಪೋನಾಗ ಪ್ರಾಕ್ಟೀಸ್ ಪೋಂತೆ ವಾರಡು ಶನಿವಾರ ಬೈಯಾಗ ಪೋಂಡ ಹಿಂಗೆ ಐತಾರ ಸೋಮವಾರ ಕಾಂಡೆ ಬೇರೆ ಬರ್ರೆ ಐತಾರ ರಜೆ ಇತ್ತು ಐತಾರದಲ್ಲಿ ಫುಲ್ ಪ್ರಾಕ್ಟೀಸ್ ಬಂತು ಅಂತ ಅಪ್ಪ ಒಂದು ಇಂಟ್ರೆಸ್ಟ್ ಆಯ್ತು ಅಪ್ಪಗ ಕೊಡಿಯಲ್ ಬೈಲ್ನ ಬೊಕ್ಕಂಬೇರ್ನ ಕಾಪಿ ಗಾರ್ಡ್ ಅಂದ ನಾಟಕ ಇತ್ತು ಅಪ್ಪಗ ಏನು ಫಸ್ಟ್ ಕೊಡಿಯಲ್ ಬೈಲ್ನ ನಾಟಕ ಕೊಡ್ಲ ಬಂದೆ ನಾನು ಒರೆಡ್ದವ್ರ ಅಸಲ್ ಏನು ಆ್ಯಕ್ಟ್ ಎಂಚ ಚಾನ್ಸ್ ಸಿಕ್ಕಿನ ಡ್ರಾಮಾ ಅಪ್ಪಗ ಒರೆಡ್ದವ್ರ ಅಸಲ್ ಬರೀ ಹಿಟ್ ಡ್ರಾಮಾ ಕಾಪಿ ಕಾರ್ಡ್ ಸರ್ ನೆಕ್ ಯಾನು ಎಂಟ್ರಿ ಏನಿ ಅನ್ನ ಅಂದು ಅದು ಯಾನದೇ ಪೋದು ಕೇಂದ್ರನೇ ಅದು ಫಸ್ಟ್ ಇರು ಕೊಡಿಯಲ್ ಬೈಲ್ ಡ್ರಾ ಮಾಡಿತ್ತಾರ ಅಂದು ಅಡಿಗೆ ಅವು ಎಂಚ ತಿಕ್ಕಿನ ಚಾನ್ಸ್ ಆಯ್ತು ಅತ್ತ ಅವು ಯಾನು ಕುಡ್ಲಾಗ ಬತ್ತಿ ಬೊಕ್ಕ ಅವು ಯಾನು ಫಸ್ಟ್ ಬಂದ ಕೊಡಿ ಮೇರ್ನ ಕಾಪಿ ಕಾರ್ಡ್ ಮಾಸ್ಟರ್ ಪಾತಿರ್ದಿತ್ತೈತಿ ಪಾತಿರ್ದಿಪ್ಪನಾಗ ಏನಾರನ್ನ ಗಂಟೆ ತನ್ನ ನಾಟಕಗಳು ಫಸ್ಟ್ ಒಂದು ದೀನಿ ಸ್ಟೇಜ್ ಕಾಡ್ದೀನಿ ಕಾಪಿ ಕಾರ್ಡ್ನ ಸರ್ ನೆಟ್ಟು ಬಿ ಸಿ ರೋಡ್ ಅವಲ ಗಂಟೆ ತನ್ನ ನಾಟಕದ ಒಂಜಿ ಶೋ ಅಂತ ನೈಟ್ ಒಂಜಿ ಸೀನ್ ಬತ್ತು ಬೋಪುನ ಯಾನು ಒಂಜಿ 2 ಕೇಂದು ಆ ಸೀನ್ ಹೋದ್ ಬತ್ತೆ ಇದು ಟಚ್ ಇತ್ತು ಯಾನು ಇಂಚಿನ ಉಲ್ಲೆ ಕಲ್ಪನಾ ಸ್ವೀಟ್ಸ್ ಫೋನ್ ಇಜ್ಜಾಂಡು ಬರೋ ಆಡೆ ಅವರ ಕೊಡಿಯಲ್ ಬೈಲಿಗೆ ಒಂದು 6 ಆರ್ಟಿಸ್ಟು ಅವು ಬೊಕ್ಕ ನನಗ ನಮ್ಮ ಕಲಗುಂಜದಲ್ಪ ಅಡಿಬೋದು ಬೈಯೇಡು ಫುಲ್ಲು ಅಂತೆ ಅಲ್ಪ ಪೂರ ಕಿಶೋರನ್ನೇ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲು ಅಪ್ಪ ಪೂರ ಒರೇಡು ರಸಲ್ದ ಪೂರ ಟೀಮ್ ಇತ್ತು ಅಂಚೆ ಅಪ್ಪಗ ಪೂರ ಟಚ್ ಆದು ಇಟ್ಟು ಒಂಜಿ ಪುನೋಕು ಕುಂಟು ಕೊನಪುನ ಡ್ರೈನೇಜ್ ಬ್ಲಾಕ್ ಆತನ ಕಾರ್ಪೊರೇಟ್ ನೆರ್ಪುನ 2 ಸೀನ್ ಬಂತಂತೆ ಅಪ್ಪಗ ಅಂಚೆ ಐದು ಬೊಕ್ಕ ನೆಟ್ ಕಾಪಿ ಕಾರ್ಡ್ ಸರ್ ನೆಟ್ಟೆ ಫುಲ್ಲು ಪರ್ಮನೆಂಟ್ ಸಟ್ಟಾಯ ಫಸ್ಟ್ ಪ್ರಮುಖ ಪಾತ್ರ ಕಾಪಿ ಕಾರ್ಡ್ ಮಾಸ್ಟರ್ ನೆಟ್ ಹೋಗಿ ಮಲ್ತೀನಿ ಫಸ್ಟ್ ಡ್ಯಾನ್ ಈರ್ದುರ ಮಂತನಿ ಈರ್ದುರ ಮಂಡಕ ಬಲೆ ಚಾಪರ್ಕ ಗಂಟೆ ತನ ಈರ್ದುರ ಮೂಜಿ ನಾಟಕ ಅದು ಅಂತ ಒಂಜಿ 2-3 ವರ್ಷ
ಸ್ಟಾಪ್ ಆದಿತ್ತು ಚಾಪರ್ಗ ತಂಡ ಅದಕ್ಕೆ ರೀಸೆಟ್ ಆನಾಗ ಈರ್ ದೂರ ನಾಟಕಗಳು ಆ ದುಂಬು ವಿ ಜಿ ಪಾಲ್ಮ್ ಅಂತ ಉಂಟು ನಾವು ಲಾರಿ ಡ್ರೈವರ್ ನಂಜಿ ಯು ಪಿದ ಲಾರಿ ಡ್ರೈವರ್ ಹಿಂದಿ ಬಾತಿರ್ನಿ ಆ ಲಾರಿ ಡ್ರೈವರ್ನ ಪಾತ್ರವನ್ನ ಯಾನ್ ಮಾಡ್ತಾನೆ ಫಸ್ಟ್ ಎಂಟ್ರಿ ಅವೇ ಜಗ್ಗ ಡ್ರೈವರ್ ಜಗ್ಗಿ ಹಿಂದಿ ಬಾತಿರ್ ಐಟು ಮಸ್ತ್ ಮೀ ಒಂದೇ ಒಂದು 10-20 ದಿನ ಇನ್ನ ಒಂದು ತಿಂಗಳು ಲಾರಿ ಡ್ರೈವರ್ ನಾಗ್ಲು ಉಪ್ಪು ಇರೋದು ಕೆಲವು ಇತ್ತೇ ಗೊತ್ತಿಜ್ಜಿ ಅಂಚಿದಾಕ್ಲು ಉಳ್ಳೇರು ಯು ಪಿದಾಕ್ಲು ಇತ್ತೆಲ್ಲ ಉಳ್ಳೇರು ಅಂತ ತೋಜು ನಿಂಗೆ ಪಾಪ ಓಲೋಲು ಹಾಕ್ಲಿಗೆ ಹಾಕ್ಲ ಪರಿಸ್ಥಿತಿ ಅವು ಓಲೋಲು ಲಾರಿ ಅಲ್ಪ ನಡುಟು ಓಲನ್ನು ಉಂತದು ಅವಲಿ ಜೆಪ್ಪುನಿ ಅವಲಿ ವನಸು ಮನ್ಪುನಿ ಅಂಚೆ ಬರೀತು ಆ ಅಂಚಿನ ಟೈಮದ ಡ್ರೈವರ್ ಅವು ಅಂಚೆ ಬಲ 7 ದೂರ